ಸೊಲ್ಮೆಲು ನಮ್ಮ ಕುಡ್ಲಾತೊಡು ವಾರ್ತೆಲು ಇತ ವಾರ್ತೆದೇವರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕರಾವಳಿಡು ಒವ್ವೆ ಬಲೆಪಾಡ್ದ ಅತ್ತಂಡ ಸಾಧನ ಗಲಸದ ಮಾತಾ ಯಂತ್ರ ಓಡಲಿಡು ಬೊಕ 10 ಅಶ್ವಶಕ್ತಿ ಸಾಮರ್ಥ್ಯಗೆಡ್ದು ಮಿತ್ತದ ಮೋಟಾರ್ ಓಡ ಬೊಕ ಸಂಪ್ರದಾಯದ ಓಡಲಿಡು ಮೀನು ಪತ್ತನ ಕಾರ್ಯನು ಜೂನ್ 1 ಜುಲೈ 31 ಮುಟ ಒಟ್ಟು 51 ದಿನ ನಿಷೇಧ ಮಲ್ದಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕರಾವಳಿಡು ಒವ್ವೆ ಬಲಪಾಡ್ದ ಅತ್ತಂಡ ಸಾಧನ ಗಲಸದ ಮಾತಾ ಯಂತ್ರ ಓಡಲಿಡು ಬೊಕ 10 ಅಶ್ವಶಕ್ತಿ ಸಾಮರ್ಥ್ಯಗೆಡ್ದು ಮಿತ್ತದ ಮೋಟಾರ್ ಓಡಬಕ ಸಂಪ್ರದಾಯದ ಓಡಲಿಡು ಮೀನು ಪತ್ತನ ಕಾರ್ಯನು ಜೂನ್ 1 ಜುಲೈ 31 ಮುಟ ಒಟ್ಟು 51 ದಿನ ನಿಷೇಧ ಮಲ್ದಂಡ. ಓಡನು ಸಾಗುವನ ಉದ್ದೇಶಗಾದ 10 ಅಶ್ವಶಕ್ತಿ ಮುಟ ಸಾಮರ್ಥ್ಯದ ಮೋಟಾರ್ ಇಂಜಿನ್ ಬಕ ಸಂಪ್ರದಾಯದ ಬೊಕ ನಾಡ ಓಡಲಿಡು ಕರಾವಳಿ ಮೀನುಗಾರಿಕೆ ಮಲ್ಪರೆ ಒಪ್ಪಿಗೆ ಕೊಡ್ತುಂಡು. ಮೀನುಗಾರಿಕೆ ನಿಷೇಧದ ಸರ್ಕಾರದ ಆದೇಶನ ಮೇರಿನ ಮೀನುಗಾರಿಕೆ ಓಡಲು ಬೊಕ ಮೀನುಗಾರರು ಕರ್ನಾಟಕ ಕಡಲ ಮೀನುಗಾರಿಕೆ ಕಾಯ್ದೆ 1980 ಆಜಿಟ್ಟು ಪಾಡ್ದಿನ ದಂಡನೆಲೆಗೆ ಜವಾಬ್ದಾರಿ ಆಪನ ತಂದೆ 1 ವರ್ಷದ ಮಟ್ಟಿಗೆ ಡೀಸೆಲ್ ಮಿತ್ತದ ಸಾಯಪಣವಗು ಸಂದುಜಿರ. ಕರಾವಳಿ ಪ್ರದೇಶದ ಮಾತಾ ಮೀನುಗಾರರನ್ನ ಎಡ್ಡೆಪ್ಪನು ಗೊಮನಡುದಿ ಒಂದು ಮಾತಾ ಮೀನುಗಾರರು ಈ ಆದೇಶನ ಪಾಲನೆ ಮಲ್ತದ ಸರ್ಕಾರದ ಒಟ್ಟಿಗೂ ಸಾಕರ ಕೊರಡೊಂದು ಮೀನುಗಾರಿಕಾ ಜಂಟಿ ನಿರ್ದೇಶಕರು ಪ್ರಕಟಣೆ ತೆರಿಪಾದಿರು. ಪಡ್ಡೆ ಕಡಲ್ಡ್ ಅಬ್ಬರದ ಗಾಳಿ ಬೊಕ ಸೆರೆಕುಲು ಆಕುನೇರ್ದವರ ಮೀನು ಪರ್ತ್ಯರ ಪೋದಿತ್ತಿನ ಓಡ ಅಂಕೋಲಡು ಮುರ್ಕುದಿತ್ತದ 1.5 ಕೋಟಿ ರೂಪಾಯಿದಾತ ನಷ್ಟ ಆತಂಡು. ಓಡುಡಿತ್ತಿನ 16 ಮೀನುಗಾರರೇನು ಊರ್ದ ಮೀನುಗಾರರು ಬಚಾವ್ ಮಲ್ದೇರು. ಪಡ್ಡೈ ಕಡಲಡು ಅಬ್ಬರದ ಗಾಳಿ ಬೊಕ್ಕ ಸೆರೆಕಲು ಆಕುನೇರ್ದವರ ಮೀನು ಪತ್ತೆರೆ ಪೋದಿತ್ತಿನ ಓಡ ಮುರ್ಕುದಿತ್ತದ 1.5 ಕೋಟಿ ರೂಪಾಯಿದಾತ ನಷ್ಟ ಆತಂಡು. ಉತ್ತರ ಕನ್ನಡ ಜಿಲ್ಲೆದ ಅಂಕೋಲ ತಾಲೂಕುಡು ಈ ಸಂಗತಿ ನಡೆತದಂಡು. ಮೀನುಗಾರಿಕೆ ಓಡುಡಿತ್ತಿನ 16 ಜನ ಮೀನುಗಾರರೇನು ಊರ್ದ ಮೀನುಗಾರರು ಬಚಾವ್ ಮಲ್ದೇರು. ಸುಭಾಷ್ ಕಾರ್ವಿ ಪನ್ಪನರ್ನ ಪರ್ಷಿಯನ್ ಬೋಟು ಚಂದ್ರಾವತಿ ಅಂಗಾರ ಅಂಕೋಲದ ಬೆಳ್ಳಂಬಾರಿದ ಕಡಲ ಬರಿಡ್ದು ಅರಬ್ಬಿ ಕಡಲಿಗೆ ಮೀನು ಪತ್ತೆರೆ ಪೋದಿತ್ತಂಡು. ಅಂಡ ಹವಾಮಾನ ಎತ್ವಾಸಿಡ್ದು ಕಡಲಡು ಹೆಚ್ಚಿಗೆ ಗಾಳಿ ಬೊಕ್ಕ ಮಲ್ಲ ಸಿರೆಕ್ ಓಡದ ಅಡಿಮೇಯ್ತ ಫೈಬರ್ ಲಕ್ಕದು ಓಡದ ಬುಲೈ ನೀರು ಪೊಗ್ಗದು ಮುರ್ಕೆರೆಸುರು ಅಂಡ್ ಅಪ್ಪಗನೆ ಕೈತಲಿತ್ತಿನ ಬೇತೊಂಜಿ ಬೋಟ್ ದಕ್ಲು ಮುರ್ಕುನ ಓಡೊಡ್ದು 16 ಮೀನುಗಾರರನ್ನು ಬಚಾವ್ ಮಲ್ದೇರ. ಓಡ ಮುರ್ಕುದು ಅಂದಾಜಿ 1.5 ಕೋಟಿ ರೂಪಾಯಿದಾತ ನಷ್ಟ ಆತನಂದು ತಿರಿದು ಬೈತಂಡು. ರಾಷ್ಟ್ರೀಯ ರಾಜಮಾರ್ಗಡು ಒಟ್ರಾಸಿ ಗಾಡಿ ಕೊನೋದು ಮಜಾ ಮಲ್ತೊಂದಿತ್ತಿನ ದೂರದ ಮಿತ್ ಒಂಜಿ ಜೀಪ್ ಬೊಕ್ಕ ಮೂಜಿ ಕಾರ್ಲೆನ ಡ್ರೈವರ್ಲೆನ ಮಿತ್ ಕಾಪು ಪೊಲೀಸರು ಕಾನೂನು ಕ್ರಮದ ತೊಂದು ಕೇಸ್ ಪಾಡ್ದೇರು. ರಾಷ್ಟ್ರೀಯ ರಾಜಮಾರ್ಗಡು ಒಟ್ರಾಸಿ ಗಾಡಿ ಕೊನೋದು ಮಜಾ ಮಲ್ತೊಂದಿತ್ತಿನ ದೂರದ ಮಿತ್ ಒಂಜಿ ಜೀಪ್ ಬೊಕ್ಕ ಮೂಜಿ ಕಾರ್ಲೆನ ಡ್ರೈವರ್ಲೆನ ಮಿತ್ ಕಾಪು ಪೊಲೀಸರು ಕಾನೂನು ಕ್ರಮದ ತೊಂದು ಕೇಸ್ ಪಾಡ್ದೇರು. 4 ಗಾಡಿಲೆನ ಡ್ರೈವರ್ಲೆನ ಸ್ವಾಧೀನಗುದ ತೊಂದು ವಿಚಾರಣೆ ನಡಪಾದೇರು. ಕಾಪು ಪೊಲೀಸ್ ಸ್ಟೇಷನ್ ಸುತ್ತದ ರಾಷ್ಟ್ರೀಯ ರಾಜಮಾರ್ಗ ಆಸ್ಪತ್ರೆ ಮೂಡುಬಟ್ಟು ಗ್ರಾಮಡ್ದು ಮೂಳೂರು ಗ್ರಾಮ ಮುಟ್ಟ ಒಡಿಪು ಕುಡ್ಲಾ ಮಾರ್ಗಡು ಒಂಜಿ ಜೀಪ್ ಬೊಕ್ಕ ಮೂಜಿ ಕಾರ್ಲೆನ ಡ್ರೈವರ್ಲು ಬಾರಿ ರಭಸ ಬೊಕ್ಕ ಚೂರ್ಲ ಜಾಗ್ರತದಂತೆ ಸಾರ್ವಜನಿಕರನ ಪ್ರಾಣಗೂ ಅಪಾಯ ಆಪನಂಚಿನ ರೀತಿಡ್ ಮಾರ್ಗಡು ಅಡ್ಡಾದಿಡ್ಡಿ ಒಟ್ರಾಸಿ ಗಾಡಿಲೆನ್ ಬಿಡೊಂದು ಪೋಯಿನ ವಿಡಿಯೋ ಸಾಮಾಜಿಕ ಜಾಲತಾಣಲಿಡ್ ಸುದ್ದಿ ಆವೊಂದುಪ್ಪುನ ಬಗೆಟ್ ಸಾರ್ವಜನಿಕರ ಕಾಪು ಪೊಲೀಸರ್ನ ಗುಮನೋ ಕನದೆರ. ಪೊಲೀಸರು ರಿಜಿಸ್ಟ್ರೇಷನ್ ನಂಬರದ ಆಧಾರಡು ಈ ಗಾಡಿಲೆನ್ ನಾಡಪದ್ದದ ಐತ ಡ್ರೈವರ್ಲೆನ ಬಂಧನ ಮಲ್ತದ ಕ್ರಮದ ತೊಂದೆರು. ಕುಡ್ಲದ ಕದ್ರಾಬಿ ಗ್ರಾಮ ಐಟಿಐ ಕೈತಲ್ದ ಏಯಾಡಿ ಶ್ರೀರಾಮ ಮಂದಿರಡು ಶ್ರೀರಾಮಚಂದ್ರ ಮಹಾಗಣಪತಿ ಬೊಕ್ಕ ಸೀತಾ ಲಕ್ಷ್ಮಣ ಬೊಕ್ಕ ಹನುಮಂತ ದೇವರ್ನ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಲೆಕ್ಕೊಡು ಅಂಗಾರೆ ಮಹಾಗಣಪತಿ ದೇವರಿಗೆ ಅಪ್ಪದ ಪೂಜೆ ನಡಪಾಯರು. ಕುಡ್ಲದ ಕದ್ರಾಬಿ ಗ್ರಾಮ ಐಟಿಐ ಕೈತಲ್ದ ಏಯಾಡಿ ಶ್ರೀರಾಮ ಮಂದಿರಡು ಶ್ರೀರಾಮಚಂದ್ರ ಮಹಾಗಣಪತಿ ಬೊಕ್ಕ ಸೀತಾ ಲಕ್ಷ್ಮಣ ಬೊಕ್ಕ ಹನುಮಂತ ದೇವರ್ನ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಲೆಕ್ಕೊಡು ಅಂಗಾರೆ ಮಹಾಗಣಪತಿ ದೇವರಿಗೆ ಅಪ್ಪದ ಪೂಜೆ ಅಟ್ಟಣೆ ಆದಿತ್ತಂಡು. ದೇರೆಬೈಲ್ ವಿಠಲದಾಸ ತಂತ್ರಿಯರ್ನ ದುಂಬಾಳ್ತಿಡು ಆಲಾಡಿ ನಾಗರಾಜ ಭಟ್ರನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಗಳು ನಡಪಾದ ಶ್ರೀ ಮಹಾಗಣಪತಿ ದೇವರಿಗೆ ಅಪ್ಪದ ಪೂಜೆ ಶ್ರೀರಾಮಚಂದ್ರ ಸೀತಾ ಲಕ್ಷ್ಮಣ ಬೊಕ್ಕ ಹನುಮಂತ ದೇವರಿಗೆ ಮಹಾಪೂಜೆ ಕರಿತದ ಭಕ್ತರಿಗೆ ಪ್ರಸಾದ ಕುರಿಯರ. ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಕದ್ರಾಬಿ ಗ್ರಾಮದ ಏಯಾಡಿ ಬೊಕ್ಕ ಸುತ್ತಮುತ್ತದ ಅಂಚನೆ ಪರ ಊರ್ಲೆನ ಭಕ್ತರು ಪಾಲ್ದೆತ್ತೊಂಡಿರ. ಶ್ರೀರಾಮ ಮಂದಿರ ಏಯಾಡಿದ ಆಡಳಿತ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರ ಪದ್ಮನಾಭ ಕೊಡಿಯಾಲಬೈಲ್ ಗುರ್ಕಾರ್ಯರ ಕಮಲಾಕ್ಷ ಬಂಗೇರ ಪ್ರಧಾನ ಕಾರ್ಯಂತಿರ ತುಳಸಿದಾಸ್ ಉರ್ವ ಪಣಬುದ ಅಧಿಕಾರಿ ಎಕೆ ಜಯರಾಮ ಏಯಾಡಿ
ಬೊಕ ಮಾತಾ ಪದಾಧಿಕಾರುಲು ಸರ್ವ ಸದಸ್ಯರು ಮಾತೃ ಸಂಘದ ಗುರ್ಕಾರ್ದಿ ಸುಚಿತ್ರಾ ಶಿವಾನಂದ ಮರ್ಯಾದೆ ಗುರ್ಕಾರ್ದಿ ಸುನಂದ ಗುಜ್ಜೊಟ್ಟು ಕಾರ್ಯಂತರ ಮೋಹಿನಿ ಲೋಕನಾಥ ಪಣೌದ ಅಧಿಕಾರಿ ಲೀಲಾವತಿ ಬಾಲಕೃಷ್ಣ ಬಕ ಸರ್ವ ಸದಸ್ಯರು ಜೀರ್ಣೋದ್ಧಾರ ಬಕ ಬ್ರಹ್ಮ ಕಲಶ ಸಮಿತಿದ ಮಾತಾ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತುಡು ಪಾಲ್ಪಡೆದಿದ್ದರು. ಒಡಿಪು ನಗರಸಭೆತ ಕೈತಳ್ಳಿ ಉಪ್ಪುನ ಅಂಬಲಪಾಡಿ ಗ್ರಾಮ ಪಂಚಾಯತ್ ಸುತ್ತದ ಕಿದಿಯೂರು ಗರಡಿ ಮಾರ್ಗ ಸಂಕೇಶ ಮಾರ್ಗ ಕಿದಿಯೂರು ಪಡುಕೆರೆ ದಡ್ಡಿ ಮಾರ್ಗಡುಪ್ಪುನ ನೂತಿಡ್ದಲ ಹೆಚ್ಚ ಇಲ್ಲಲೆಗ್ ನೀರ್ದ ಸಮಸ್ಯೆ ಹೆಚ್ಚಾತಂಡ. ಒಡಿಪು ನಗರಸಭೆತ ಕೈತಳ್ಳಿ ಉಪ್ಪುನ ಅಂಬಲಪಾಡಿ ಗ್ರಾಮ ಪಂಚಾಯತ್ ಸುತ್ತಮುತ್ತ ಕಿದಿಯೂರು ಗರಡಿ ಮಾರ್ಗ ಸಂಕೇಶ್ ಮಾರ್ಗ ಕಿದಿಯೂರು ಪಡುಕೆರೆ ದಡ್ಡಿ ಮಾರ್ಗಡುಪ್ಪುನ ನೂತಿಡ್ದಲ ಹೆಚ್ಚ ಇಲ್ಲಲೆಗ್ ನೀರ್ದ ಸಮಸ್ಯೆ ಹೆಚ್ಚಾತಂಡ. ಉಪ್ಪುದಂಶ ಉಪ್ಪುನೆಡ್ದವರ ಗುವೆಲ್ಡ್ ನೀರಿತ್ತಂಡಲ ಗಲಸರೆ ಯೋಗ್ಯಾದಿಜ್ಜಿ ಗ್ರಾಮಾಂತರ ಪ್ರದೇಶ ಆದಿತ್ತಂಡಲ ವಾರುಗು ಸಾರತ್ತ ಇರ್ನೂದು ಕಾಸ್ ಕಟ್ಟದ ನೀರು ದೆತೊನೊಡಾಯಿನ ಸ್ಥಿತಿಗತಿ ಉಂಡಾತಂಡ. ಇಡೀ ಗ್ರಾಮ ಪಂಚಾಯತ್ ನೀರ್ದ ಸಮಸ್ಯೆ ಹೆಚ್ಚಾದಿತ್ತದ ಜನ ಬಾರಿ ಕಷ್ಟಗು ಬುಡ್ದೇರ. ಈಡೆಮುಟ ಒಡಿಪು ನಗರಸಭೆ ಸುತ್ತಮುತ್ತದ ಗ್ರಾಮ ಪಂಚಾಯತ್ಲೆಗ್ ಬಜೆ ಅಣೆಕಟ್ಟಡದೆ ನೀರು ಒದಗಾವಂದಿತ್ತಂಡ. ಆಂಡ ಈ ಸರ್ತಿ ಬರ್ಸ ಇಜ್ಜಂದೆ ಬಜೆಟ್ಡ್ಲ ನೀರ್ದ ಕೊರತೆ ಎದು ರಾಯಿ ನೀಡಿದವರ ಕೆಲವು ತಿಂಗಳೊಡ್ದುಂಬೆ ನಗರಸಭೆ ಸುತ್ತಮುತ್ತದ ಗ್ರಾಮ ಪಂಚಾಯತ್ಲೆಗ್ ಒದಗಾವಂದಿತ್ತಿನ ನೀರನ್ನು ಉಂತಾದಿತ್ತಂಡ. ಐದು ಬೊಕ್ಕ ಅಂಬಲಪಾಡಿ ಗ್ರಾಮ ಪಂಚಾಯತ್ ಸುತ್ತಡು ನೀರ್ಗಾದ ಎಕ್ಕಂದಲ್ ಬಿಡೊಂದುಲ್ಲೇರ. ಸಮಸ್ಯೆ ಉಂಟು, ಆದರೆ ಮುನ್ಸಿಪಾಲ್ಟಿ ನೀರು ಒಮ್ಮೆಲೆ ಬಂದ್ ಮಾಡಿದ್ರಿಂದ ನಮಗೆ ತುಂಬ ಸಮಸ್ಯೆ ಆಯಿತು. ಆದರೂ ಕೂಡ ಟ್ಯಾಂಕರಲ್ಲಿ ನಾವು ಸಪ್ಲೈ ಮಾಡ್ತಿದ್ದೇವೆ, ಒಂದು ಮನೆಗೆ 300 ಲೀಟ್ರ್ ಅಂತ. ಮತ್ತು ಹೆಚ್ಚಿನ ನೀರು ಕೊಡಲಿಕ್ಕೆ ಈಗಿನ ಪರಿಸ್ಥಿತಿ ಮಳೆ ಇಲ್ಲ, ಎಲ್ಲರಿಗೂ ಗೊತ್ತುಂಟು ವಿಷಯ. ನಾವು ಎಂತ ಮಾಡುವಾಗಿಲ್ಲ, ಆದರೂ ನಾವು ಪ್ರಯತ್ನ ಮಾಡ್ತಿದ್ದೇವೆ. ನೀರು ಕೂಡ ಲೋಕಲಲ್ಲಿ ಎಲ್ಲಿ ಬಾವಿಯಲ್ಲಿ ಕೂಡ ನೀರಿಲ್ಲ, ಎಲ್ಲ ಸಂಪಿಗೆ ನಗರ ತೊಟ್ಟಮಲ್ಲಿ ತಂದು ಟ್ಯಾಂಕರಲ್ಲಿ ಕೊಡ್ತಾ ಇದ್ದೇವೆ. ಇನ್ನು ಕೂಡ ಟ್ಯಾಂಕರ್ ಸ್ವಲ್ಪ ಜಾಸ್ತಿ ಮಾಡುವ, ನಿನ್ನೆ ಮೀಟಿಂಗಲ್ಲಿ ಟ್ಯಾಂಕರ್ ಜಾಸ್ತಿ ಮಾಡ್ತೀವಿ ನಾವು, ಎಲ್ಲ ಡಿಸೈಡ್ ಆಗಿದೆ. ಒಡಿಪು ಜಿಲ್ಲೆ ಉದ್ಯಾವರದ ಮಹಾತೋಭಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಐತಾರ ಬ್ರಹ್ಮ ಕುಂಭಾಭಿಷೇಕ ನಡೆತಂಡ. ಒಡಿಪು ಜಿಲ್ಲೆ ಉದ್ಯಾವರದ ಮಹಾತೋಭಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಪೊಸತಾದ ಚೆಂಬು ಮುಚ್ಚಿಗೆದ ಸುತ್ತುಪಾಗರ ಕಟ್ಟದಿತ್ತದ ಐತ ಸಮರ್ಪಣೆ ಬ್ರಹ್ಮ ಕುಂಭಾಭಿಷೇಕ ಬಕ ರಾಶಿ ಪೂಜಾ ಮಹೋತ್ಸವ ಮೇ 17-24 ಮುಟ ನಡತೊಂದಿತ್ತದ ಐತಾರ ಬ್ರಹ್ಮ ಕುಂಭಾಭಿಷೇಕ ಅಟ್ಟಣೆ ಮಲ್ತದಿತ್ತರ. ವೇದಮೂರ್ತಿ ಪುತ್ತೂರು ಶ್ರೀಶ ತಂತ್ರಿ ಬೊಕ ವೇದಮೂರ್ತಿ ಕುತ್ಪಾಡಿ ಬಾಲಕೃಷ್ಣ ಭಟ್ ದುಂಬಾಳ್ತಿಡ್ ಪವಿತ್ರ ಪಾಣಿ ರಮೇಶ್ ಭಟ್ ಬೊಕ ಅನುವಂಶಿಕ ಪೂಜೆ ಮಲ್ಪನ ಭಟ್ರನ ಕುಳಿತದ ಧಾರ್ಮಿಕ ವಿಧಿ ವಿಧಾನಗಳು ನಡೆತಂಡ. ಕಲಶಾರಾಧನೆ ಮಲ್ತದ ಪ್ರಧಾನ ಹೋಮದಿದ್ ಕಲಶ ಮೈತದ ಅಖೀರಿಗೆ ಬ್ರಹ್ಮ ಕುಂಭಾಭಿಷೇಕ ಮಲ್ತಿರ. ಮಹಾಪೂಜೆ ಕರಿತದ ಮಧ್ಯಾಹ್ನ ನುಪ್ಪು ಪ್ರಸಾದ ಸೇವೆ ಮಲ್ಲ ಮಟ್ಟೋಡ್ ನಡೆತಂಡ. ಊರು ಪರ ಊರ್ಲೆನ ಭಕ್ತಿರ ಈ ಪುರ್ತುಳಿತದ ಶ್ರೀ ಸಿದ್ಧಿವಿನಾಯಕ ದೇವೇರ್ನ ಇಂಬು ನಟ್ಟೊಂಡೆರ. ಮಹಾತೋಭಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನ ಉದ್ಯಾವರದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಬಕ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ವಿ.ಎ. ಪ್ರಭಾಕರ ರಾವ್ ಬಕ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಕಿದಿಯೂರು ಉದಯಕುಮಾರ್ ಶೆಟ್ಟಿ ಪ್ರಧಾನ ಕಾರ್ಯಂತರ ಯು ಸುರೇಶ್ ಆಚಾರ್ಯ ಪಣೌದ ಅಧಿಕಾರಿ ಶ್ರೀನಿವಾಸ ಯುಬಿ ಬಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರ. ಪಾಕ ಕ್ರಿಮಿನಲ್ಸ್ ಕೇಸ್ಲೆಡ್ ತರೆ ತಪ್ಪಾದಿತ್ತಿನ ಆರೋಪಿ ಕುಡ್ಲ ಅಡ್ಡಿಯಾಡ್ದ ನವಾಜ್ ಶರೀಫ್ನ ಬಜಪೆದ ಕುಡ್ಲ ಅಂತಾರಾಷ್ಟ್ರೀಯ ವಿಮಾನ ಉಂತನ ತಾನೋಡು ಪೊಲೀಸರು ಬಂಧನ ಮಲ್ದೇರ. ಪಾಕ ಕ್ರಿಮಿನಲ್ ಕೇಸ್ಲೆಡ್ ತರೆ ತಪ್ಪಾದಿತ್ತಿನ ಆರೋಪಿ ಕುಡ್ಲ ಅಡ್ಡಿಯಾಡ್ದ ನವಾಜ್ ಶರೀಫ್ನು ಬಜಪೆದ ಕುಡ್ಲ ಅಂತಾರಾಷ್ಟ್ರೀಯ ವಿಮಾನವಂತನ ತಾನೋಡು ಪೊಲೀಸರು ಬಂಧನ ಮಲ್ದೇರ. ನವಾಜ್ನ ಮಿತ್ತು ಕುಡ್ಲ ಉತ್ತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಉಂಡು. ಕೇಸ್ ಇತ್ತಂಡಲ ಪಿದೆ ದೇಶಗೂ ಪೋದಿತ್ತಿನ ಕರಿನ 1 ವರ್ಷಡು ಕೋರ್ಟ್ದ ವಿಚಾರಣೆಗೆ ಹಾಜರಾವಂದೆ ತಪ್ಪಾದಿತ್ತೆ. ಆರೋಪಿನ ಪತ್ಯರೆ ಕೋರ್ಟ್ ಪಾಕ ಸಟ್ಟಿ ವಾರಂಟ್ಲೆನು ಬಿಡುಗಡೆ ಮಲ್ತದಿತ್ತಂಡ. ಆರೋಪಿ ದುಬೈಡ್ದ ಬೊಂಬೈಗೆ ಬತ್ತಿನ ಮಾಹಿತಿ ತಿಕ್ಕಿನ ಪೊಲೀಸರು ನವಾಜ್ ಶರೀಫ್ನ ಕಸ್ಟಡಿಗೆ ತಂದು ಕೋರ್ಟ್ಗೂ ಹಾಜರು ಮಲ್ದೇರ. ತುಳು ಸಿನಿಮಾ ಕಲಾವಿದರಿಗೆ ಬೊಕ ತಂತ್ರಜ್ಞರಿಗೆ ಕುರ್ಪುನ ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ ಲೇಸ್ ಜೂನ್ 4 ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ಸಭಾಂಗಣೋಡು ಮಧ್ಯಾಹ್ನ 2 ಬಯ್ಯ 7 ಮುಟ ನಡಪರೆ ಉಂಡೊಂದು ಕಾರ್ಯಕ್ರಮ ದಿವನ್ನ ಸಂದೇಶ್ ರಾಜ್ ಬಂಗ್ಯರ ಸುದ್ದಿ ಕೊಟ್ಟುಡು ತಿರುಪಾದಿರ.
ತುಳು ಸಿನಿಮಾ ಕಲಾವಿದರಿಗೆ ಬೊಕ ತಂತ್ರಜ್ಞರೇ ಕೊರ್ಪನ ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ ಲೇಸ್ ಜೂನ್ 4 ಮುಲ್ಕಿ ಸುಂದರರಾಮ ಶೆಟ್ಟಿ ಸಭಾಂಗಣೋಡು ಮಧ್ಯಾಹ್ನ ರಡ್ಡಿರ್ದು ಬಯ್ಯ 7 ಮುಟ ನಡಪರೆ ಉಂಡು. ಈ ಬಗೆಟ್ ಕಾರ್ಯಕ್ರಮ ದೀವನ್ನ ಸಂದೇಶ್ ರಾಜ್ ಬಂಗೇರ ಸುದ್ದಿ ಕುಟುಡು ಮಾಹಿತಿ ಕೊರದು ಒಟ್ಟು 28 ವರ್ಗಲೆಡು ಪ್ರಶಸ್ತಿ ಕೊರ್ಪುಂಡು 2020 ಜನವರಿರ್ದು 2022 ಡಿಸೆಂಬರ್ ಮುಟ ಸಿನಿಮಾ ಟಾಕೀಸ್ ಲೆಡು ಪ್ರದರ್ಶನ ಆಯ್ನ ಸಿನಿಮಾಲೆನ ಪ್ರಶಸ್ತಿಗೆ ಲೆಕ್ಕೋಗುದೆ ತೊಂದುಂಡು. OTT ಲೆಡು ಮಾತ್ರ ಬಿಡುಗಡೆ ಆಯ್ನ ಸಿನಿಮಾ ಲೆಕ್ಕೋಗುದೆ ತನುಜಿ ಜೀವಮಾನ ಸಾಧನ ಪ್ರಶಸ್ತಿ, ತೀರ್ಪುಗಾರರ್ನ ಪ್ರಶಸ್ತಿ, ಇಸೇಸ ಪ್ರಶಸ್ತಿ ಬೊಕ ವರ್ಷಟೈಲ್ ಆಕ್ಟರ್ ಪ್ರಶಸ್ತಿಲ್ನ ಕೊರ್ಪಾಂದ್ ಆರತಿರಿಪಾಯರ್. ಕಾರ್ಯಕ್ರಮಟ್ಟು ಬಾಲಿವುಡ್ ಬೊಕ ಸ್ಯಾಂಡಲ್ವುಡ್ ಕಲಾವಿದರು ತುಳು ಸಿನಿಮಾ ರಂಗದ ಮುಖ್ಯ ಕಲಾವಿದರು ಪಾಲ್ದಿತ್ತುನ್ವೇರ್. ಸಿನಿಮಾ ಕಲಾವಿದರೇ ನಡಪಾದ ಕೊರ್ಪುನ 10 ನಲಿಕೆದ ಕಾರ್ಯಕ್ರಮಲು ಬೊಕ ಪ್ರಕಾಶ್ ಮಹದೇವನ್ ಕೂಟ ನಡಪಾದ ಕೊರ್ಪುನ ರಸಮಂಜರಿ ಕಾರ್ಯಕ್ರಮದ ಇಸೇಸ ಆಕರ್ಷಣೆ ಅಂದ್ ಸಂದೇಶ್ ರಾಜ್ ಬಂಗೇರ ಪಂಡೇರ್. ಸಿನಿಮಾ ನಿರ್ದೇಶಕರು ವಿಜಯಕುಮಾರ್ ಕೊಡಿಯಾಲ ಬಯಲ್ ಪಾತಿರ್ದು ತುಳು ಸಿನಿಮಲೆನ ಫಿಲ್ಮ್ ಚೇಂಬರ್ ಗಟ್ಟಿ ಮಲ್ಪನ ಅಗತ್ಯ ಉಂಡು ಇಂದೆರ್ದು ತುಳು ಸಿನಿಮಲೆನ ನಡುಟು ಅಗತ್ಯ ಇಜ್ಜಾಂದಿನ ಪಂತನು ತಪ್ಪಾವಲಿಂದು ಪಂಡೇರ್. ಯಶರಾಜ್, ಪ್ರೇಮ್ ಶೆಟ್ಟಿ, ಕಾರ್ತಿಕ್ ರೈ, ಉದಯ ಬಳ್ಳಾಲ್ ಸುದ್ದಿ ಕೊಟ್ಟಡಿತ್ತೇರ್. ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ ಲಾಸ್ಟ್ ಇಯರ್ ನಿಮಗೆ ಗೊತ್ತಪ್ಪು ಒಂದೇ ಮುಲ್ಕಿ ಸುಂದರಂ ಶೆಟ್ಟಿ ಜುಲೈ ತಿಂಗಳು ಆದಿತ್ತಲ್ಲ. ಸೊ ಈಗ ಗೆಸ್ಟ್ ಆದ ಸ್ಯಾಂಡಲ್ವುಡ್ ಇಂಡಸ್ಟ್ರಿ ಇಡ್ದಿಲ್ಲ ಪ್ರಕಾರ ಬತ್ತಿರ್ತಾರೆ. ಸೊ ಅವಾರ್ಡ್ ಕ್ಯಾಟಗರೀಸ್ ಬರ್ತದ್ದು 22 ಅವಾರ್ಡ್ ಕ್ಯಾಟಗರೀಸ್ ಬರ್ಬಂದೇಟ್. ಸೊ 2020 2022 ಮುಟ ರಿಲೀಸ್ ಆತಿನ ಸಿನಿಮಾ ಸೆನ್ಸರ್ ಆದ ಥಿಯೇಟರ್ ರಿಲೀಸ್ ಆತಿನ ಸಿನಿಮಾ ಮಾತ್ರ ಕೌಂಟ್ ಆಪನು. ಒಂದಿತ್ತು OTT ಪ್ಲಾಟ್ಫಾರ್ಮ್ ಇತ್ತಿನ ಸಿನಿಮಾ ಕೌಂಟ್ ಆಪುಜಿಂದಕ್ಕೆ ಅವಾರ್ಡ್ ಕ್ಯಾಟಗರೀಸ್. ಸೊ ಆಲ್ಮೋಸ್ಟ್ 28 ಕ್ಯಾಟಗರೀಸ್ ಐಟ್ ಒಂಜಿ ಸ್ಪೆಷಲ್ ಜೂರಿ ಸ್ಪೆಷಲ್ ಅವಾರ್ಡ್ ಬೊಕ್ಕೊಂಜಿ ವರ್ಸಟೈಲ್ ಆಕ್ಟರ್ ಅವಾರ್ಡ್ ಅಂದು ಐಟ್ ಮೆನ್ಷನ್ ಆದುಂಡು. ಸೊ 2 ಗಂಟೆಗೆ ಕರೆಕ್ಟ್ 2 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು. ಸೊ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಅಂಚನೆ ಆರ್ಕೆಸ್ಟ್ರಾ ಕೆಲವು ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ಲುಂಡು. ಅಂಚನೆ ಸ್ಯಾಂಡಲ್ವುಡ್ ಬೊಕ್ಕ ಬಾಲಿವುಡ್ದು ಕೆಲವು ಸೆಲೆಬ್ರಿಟೀಸ್ನರ್ಲ ಬರೋದು ಗೆಸ್ಟ್ ಅವು 2-3 ದಿನ ಅನೌನ್ಸ್ಮೆಂಟ್ ಮಲ್ಪವು ಏರು ಬರ್ಪೇರು ಆಫೀಷಿಯಲ್ ಆಯಾ ಮಲ್ಪನ ಕೆಲಸಕ್ಕೆ ಅವಾರ್ಡ್ ಬರ್ಡು ಮಲ್ಪನ ದೃಷ್ಟಿಡು ಒಂಜಿ ಪಾತ್ರ ಮಲ್ಪನ ಇಲ್ಲ, ಒಂಜಿ ಪೋಷಕ ನಟೆ ಮಲ್ಪನ ಇಲ್ಲ, ಒಂಜಿ ಅವಾರ್ಡ್ದ ಒಂಜಿ ಆಸೆ ಆಗಿ ಪುಟ್ಟೋಡು. ಯಾಕಂದ್ರೆ ಎಂಕ್ ಈ ವರ್ಷದ ಅವಾರ್ಡ್ ತಿಕ್ಕೊಡು ಅಪ್ಪ ಒಂಚೂರು ಅಪಗಂಡಲ ತುಳು ಚಿತ್ರದ ಒಂಜಿ ಗುಣಮಟ್ಟ ಹೆಚ್ಚಾಪುಣ ಅಂದೊಂಜಿ ತೂಕ ನಮ್ಮ ಪನೊಂದಿಲ್ಲ. ಪರ್ವಕಾಲ ಅಂದು ಖಂಡಿತವಾದ ತುಯರ ಮಂಡ ಪೋಪಿ ಕಾಲದಲ್ಲ ಕರೆ ಉಂಟಿದ್ದೆ ಅದಂದು ಮಂಡ ವಾರದ ಒಂಜೊಂಜಿ ರಿಲೀಸ್ ಆಪಿನ ಅಂಚಿನ ಒಂಜಿ ಸಂದರ್ಭ ಒಯ್ದನು. ಅವಾರ್ಡ್ ಫಂಕ್ಷನ್ ತುಳು ಚಿತ್ರರಂಗದ ಬೆಳವಣಿಗೆಗೆ ಪೂರಕವಾದ ಒಂದು ಎಂಕ್ಲಿಗಿಂತ ಒಂಜಿ ವರ್ಷ ಸಬ್ಸಿಡಿ ಇಚ್ಚಿ ತುಳು ಸಿನಿಮಾ ಅಟ್ಲೀಸ್ಟ್ ಎಂಕ್ಲಿ ನನ್ನ ಫೋನ್ ಆಗ ಅಟ್ಲೀಸ್ಟ್ ಒಂದು ಪೂರ ಆವರಣದ ತುಳು ಚಿತ್ರರಂಗಡ್ಲ ಅಂತ ಪನ್ಪುನ ಒಂಚೂರು ಎಂಕ್ಲಿಗೆ ಒಂಜಿ ಸಪೋರ್ಟ್ ಆದುಕೊಂಡವು. ಯಾಕೋಸ್ಕರ ಒಂಜಿ ಅನ್ಪಿ ಅವಾರ್ಡ್ ಫಂಕ್ಷನ್ಗಳ ಇದು ಎಡ್ಡೆ ಯಶಸ್ವಿಯಾದ ಆಪಲೆ ಅಂತ ದೂರ ಉಂಟು ಆಂಡ ದೂರ ಉಂಟು ಎಡ್ಡೆ ಜಾಗೆಟ್ ಮಾಡಿದೆ. ಲಾಸ್ಟ್ ಇಯರ್ ಸಕ್ಸಸ್ ಆತಂದು ಸೆಂಟರ್ ಆ ಉದ್ದೇಶದಿಂದ ಮಾಡಿದೆ. ಕುಡ್ಲ ತಾಲೂಕು ಹಳೆಯಂಗಡಿದ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಸೋಮವಾರ ಮಹಾರಥೋತ್ಸವ ಬೊಕ ಕಾಂತಿರಿ ಜುಮಾದಿ ನೇಮ ನಡತಂಡ. ಕುಡ್ಲ ತಾಲೂಕು ಹಳೆಯಂಗಡಿದ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಮೇ 10 ಮುಟ್ಟ ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಬಕ ನಾಗಮಂಡಲ ಸೇವಿದ ಧಾರ್ಮಿಕ ಕಾರ್ಯಲು ನಡೆದೊಂದಿತ್ತದ 13ನೇ ದಿನ ಸೋಮವಾರ ಮಹಾರಥೋತ್ಸವ ಬಕ ಕಾಂತೇರಿ ಜುಮಾದಿ ನೇಮಗು ಅಟ್ಟಣೆ ಮಲ್ತದಿತ್ತೆರ. ಶಿಬರೂರು ಗೋಪಾಲಕೃಷ್ಣ ತಂತ್ರಿಲೆನ ಆಚಾರ್ಯತ್ವಡು ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಟಿ.ಕೆ. ಮಧುಸೂದನ ಆಚಾರ್ಯ ದುಂಬಾಳ್ತೆಡ್ ಧಾರ್ಮಿಕ ವಿಧಿ ವಿಧಾನ್ಲೆನ್ ಕರೆತದ ಬಯ್ಯಗ್ ನಾಗಮಂಡಲ ದೊಂಪೊಡು ವಾಸ್ತು ಕಿರಿಯಲು ಐದು ಬುಕ್ಕ ರಾತ್ರಿ ಮಹಾರಥೋತ್ಸವ ನಡಪಾಯರ. ಸವಾರಿ ಕಟ್ಟೆ ಪೂಜೆ ದೇವೇರ್ನ ಜಳಕಾದ ಪಿರಬನ್ನಗ ದೈವ ದೇವೇರ್ನ ಭೇಟಿಯಾದ ಕೊಡಿಜಾಯರ ಕೊಡಿಜಾಯ ನಿರ್ದ ಬುಕ್ಕ ಕಾಂತಿರಿ ಜುಮಾದಿ ನೇಮ ನಡೆತಂಡ. ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಜೀರ್ಣೋದ್ಧಾರ ಸಮಿತಿದ ಪಣವದ ಅಧಿಕಾರಿ ಬೊಕ್ಕ ಕಾರ್ಯಂತ್ಯರು ಹರಿದಾಸ ಭಟ್ ಬೊಕ್ಕ ಸದಸ್ಯರು ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು ಒತ್ತು ಗುರ್ಕಾರ್ಯರು ಮೋಹನ್ ದಾಸ್ ಮರ್ಯಾದಿ ಗುರ್ಕಾರ್ಯರು ಮಾರ್ಗದರ್ಶಕರು ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ಪ್ರಧಾನ ಕಾರ್ಯಂತ್ಯರು ರಾಮಣ್ಣ ಬಿ ದೇವಾಡಿಗ ಪ್ರಧಾನ ಸಂಚಾಲಕರು ಡಾಕ್ಟರ್ ಸೋಂಜ ಭಾಸ್ಕರ್ ಭಟ್ ಮರ್ಯಾದಿ ಗುರ್ಕಾರ್ಯರು ಮಾರ್ಗದರ್ಶಕರು ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಊರು ಪರ ಊರ್ಲಿನ ಭಕ್ತರು ಪಾಲ್ಗೊಂಡರು.
ರಾಮ ಪಂಡ ಧರ್ಮ, ರಾಮೆ ತ್ಯಾಗದ ಮೂರ್ತಿ, ಹನುಮಂತೆ ಸೇವೆದ ಮೂರ್ತಿ, ತ್ಯಾಗಬೊಕ್ಕ ಸೇವೆ ರಾಷ್ಟ್ರೀಯ ಆದರ್ಶ ಅಂದ್ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತಿರ ಕುಡ್ಲ ಏಯಾಡಿದ ಶ್ರೀರಾಮ ಮಂದಿರಡು ಅಂಗಾರ ನಡೆತಿನ ಧಾರ್ಮಿಕ ಸಭೆ ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರು. ಕುಡ್ಲದ ಕದ್ರಾಬಿ ಗ್ರಾಮ ITI ಕೈತಲ್ದ ಏಯಾಡಿ ಶ್ರೀರಾಮ ಮಂದಿರಡು ಅಂಗಾರೆ ಮಹಾಗಣಪತಿ ದೇವರ್ನ ಅಪ್ಪದ ಪೂಜೆದಲ್ಲಿ ಕೊಡು ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡ ಶೋಭಾ ಪ್ರದೀಪ್ ಮಾತ್ರೆಲ್ಲ ಎತ್ಕೊಂಡಿರ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಬಿನ್ನೇರ್ನ ಒಟ್ಟುಗು ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತಿಯರ. ಸ್ವಾಮೀಜಿಯರ ಆಶೀರ್ವಚನ ಕೊಡ್ದು ಮಾತೆರ್ನಲು ಪುದರಡೆ ರಾಮಿ ಸೇಡ್ದುಪ್ಪೇರಂದ ತುಳಸಿದಾಸರು ಪಂತಿರ ಅವಲೌಲು ರಾಮೇನೆ ತೋಜುವೇರ ರಾಮ ಪಂಡ ಧರ್ಮ, ರಾಮೆ ತ್ಯಾಗದ ಮೂರ್ತಿ, ಹನುಮಂತಿ ಸೇವೆದ ಮೂರ್ತಿ, ತ್ಯಾಗಬೊಕ್ಕ ಸೇವೆ ರಾಷ್ಟ್ರೀಯ ಆದರ್ಶ ಅಂದು ಪಂಡಿರ. ನಿಜಾರ್ಥಡು ಒಂದು ಸಂಪನ್ನತೆ ಆವುಡು ಅಂದಾಂಡ ಮಾತೆರ್ನಲ ಸಕಾಯನಿಕ್ಕೆ ಬೋಡ ಇಜ್ಜಂದೆ ಮಂದಿರ ನಿರ್ಮಾಣ ಆಯರಿಗೆ ಸಾಧ್ಯತೆ ಇಜ್ಜಿ ಒಟ್ಟು ಈ ಒಂದು ಸಂದರ್ಭಡು ಇಂಚ ಪನ್ನೋಡಿ ರಾಮ ಎನ್ಪಿನವು ರಡ್ಡು ಶಬ್ದ. ರಾಮ ಎನ್ಪಿನೊಂದೆ ಬುಡ್ಪಂಡ ಆ ಮಾ ಅಂದು ಬರ್ಪುಂಡು ಅಪಗ ಪಂಚತತ್ವಡು ನಿರ್ಮಾಣ ಅಂಚಿನ ಈ ಪ್ರಪಂಚ 5 ತತ್ವಡು ನಿರ್ಮಾಣ ಆತನಿಗೆ. ಈ ಪ್ರಪಂಚ ತತ್ವದ ವಿಶೇಷತೆ ಆಕಾಶ, ಭೂಮಿ, ಜಲ, ಅಗ್ನಿ ಇನ್ನೇನು ಮಾತವರ ದೆತ್ತೋಲ್ಲ ನಿಕ್ಲ 5 ತತ್ವ ನಮ್ಮ ಶರೀರೋಡ್ಲು ಉಂಡು, ಪಿದ ಇಡ್ಲು ಉಂಡು. ಈ ಪ್ರಪಂಚ ಉಂಡಾತ್ರನೇ 5 ತತ್ವಡ್ದಾದ. ಮಾನಸಿಕ ಬೊಕ್ಕ ನರಸೀಕದ ತಜ್ಞರು ಡಾಕ್ಟರ್ PK ಕಿರಣ್ ಕುಮಾರ್ ಪಾತಿರ್ದು ಒಂಜಿ ಎಡ್ಡೆ ಶ್ರೀರಾಮ ಮಂದಿರ ಆವುಡೊಂದು ಗಣೇಶ ಬಂಗೇರಿಗೆ ಕನ ಇತ್ತಂಡ ಅವೇನು ಕಮಲಾಕ್ಷ ಬಂಗೇರ ನಿಜ ಮಲ್ತದೇರು ಒಂದು ಮಲ್ಲ ಮಂದಿರ ಆದ ಬೆಳಗಡೆ ಶಾಂತಿ ಕಲೆಂಕಾವನಕ್ಲು ಉಪ್ಪುನವಲು ಮನಸ್ಸಿಗೆ ಶಾಂತಿ ಕೊರ್ಪನ ಕೇಂದ್ರ ಆವಡಂದು ಆರೆ ಎಡ್ಡಿಪ್ಪು ಬೈಕಿಯರ. ಸೊ ನಮ್ಮ ಇಂಚಿನ ಒಂಜಿ ಭಜನಾ ಕಾರ್ಯಕ್ರಮ ಪಡು ಇಜಿಂದ ಸ್ವಾಮಿಗಳ ಸಂದೇಶಕ್ಕೆಯನ್ನು ಪ್ರವಚನಕ್ಕೆಯನ್ನು ನೆಟ್ಟು ನಮ್ಮ ಮನಸ್ಸಿಗೆ ತಂದೆ ನಮ್ಮ ಫ್ಯಾಮಿಲಿ ಕುಟುಂಬ ಕೂಡ ಒಂಜಿ ಶಾಂತಿ ಒಪ್ಪುಡು ಅತ್ತಂದರೆ ನಮ್ಮ ಪರಿಸರ ಕೂಡ ಈ ಶಾಂತಿಗಳು ಉಪ್ಪುಡು. ಬಟ್ ಕೆಲವು ಅನನ ಕಾರಣಗಳು ಕೆಲವು ಈ ಶಾಂತಿ ಕೆಡಕುನ ಕೆಲವು ಶಕ್ತಿಗಳು ಉಪ್ಪನಾಗ ನಮ್ಮ ಇತ್ತಿನ ಶಾಂತಿ ನಮ್ಮ ಕಳ್ಕೊಳ್ಳೋದು. ಸೊ ಇಂಚಿತ್ನ ಈ ಅಶಾಂತಿ ಉಪ್ಪಲ್ಲೆಕ್ಕ ನಮ್ಮ ತೂವೊಂದು ನಮಕಿತ್ನಂಥ ಶಾಂತಿನ ಒರಿಪಾದು ಇಂಚಿತ್ನ ಕಾರ್ಯಕ್ರಮಗಳಿಗೆ ಬರ್ತದ್ದು ದೇವಸ್ಥಾನ ಪ್ರವಚನಗಳಕ್ಕೆ ಒಂದು ನಮ್ಮ ಮನಸ್ಸಿನ ಶಾಂತಿನ ಎಡ್ಡೆ ಮಲ್ತೊಂದು ಹಾಗೂ ನಮ್ಮ ಕುಟುಂಬ ಪರಿಸರದ ಶಾಂತಿನ ಕಾಪಾಡೋದು ಬಂದು ಮಾತಾಡೋದು. ಮಂದಿರಡು ಪೂಜೆ ಮಲ್ಪನ ನಾಗರಾಜ ಭಟ್, ಶಿಲ್ಪಿ ಕೃಷ್ಣಾಚಾರ್ಯ, ಜಯಂತಿ ವಾಸುದೇವ, AK ಜಯರಾಮ, ವನಿತಾ ಪದ್ಮನಾಭ, ಶಶಿಕಲಾ ಅಶೋಕ ಇಂಚ ಮಂದಿರಗಾದ ಬೆಂದಿನಕ್ಲಿಗೆ ಸಮ್ಮನದ ಮರ್ಯಾದೆ ಮಲ್ತಿರ. ಏಯಾಡಿ ಶ್ರೀರಾಮ ಮಂದಿರದ ಆಡಳಿತ ಸಮಿತಿ ಗುರ್ಕಾರ್ಯರ ಕಮಲಾಕ್ಷ ಬಂಗೇರ, ಮರ್ಯಾದೆ ಗುರ್ಕಾರ್ಯರ ಪದ್ಮನಾಭ ಕುಡಿಯಾಲಬೈಲ್, ಮೇಯರ್ ಜಯಾನಂದ ಅಂಚನ್, ಉದ್ಯಮಿ ಯಾದವ ಕೋಟ್ಯಾನ್ ಪೆರ್ಮುದೆ, ಆಪಲ್ ಫ್ಲೈ ಸಂಸ್ಥೆದ ಅನಿಲ್, BC ರೋಡ್ ಗುರುಕೃಪಾ ಸಂಸ್ಥೆದ ಸಂಜೀವ ಪೂಜಾರಿ, ದೇವಿ ಕ್ಯಾಟರ್ಸ್ದ ಬಾಲಕೃಷ್ಣ ಕುಕ್ಯಾನ್ ಪಚ್ಚನಾಡಿ, ರವಿ ಪ್ರಸನ್ನ, ಮಾತೃ ಸಂಘದ ಗುರ್ಕಾರ್ದಿ ಸುಚಿತ್ರ ಶಿವಾನಂದ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಲೀಲಾಕ್ಷ ಬಿ ಕರ್ಕೆರ, ಪುರುಷೋತ್ತಮ ಬಂಗಿಯರ ಸೇರಿನಂಚ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು ಪಾಲ್ಗೊಂಡಿರ. ದಿನೇಶ್ ಸುವರ್ಣರಾಯಿ ಕಾರ್ಯಕ್ರಮ ಸುಧಾರ್ತಿರ. ಬದುಕೆರೆ ಬೇರ ಒಂಜಿ ಕಡೆಟ ಅಂಡ ಬದುಕು ಮುಗಿಪುನನೆ ನಾನೊಂಜಿ ಕಡೆಟು ಬೇರ ಪಾಪದ ಅಪ್ಪೆಲ್ಲನ ಜೋಕಲು ಸೈಪಿರ ಅಂಚ ಆಯರೆಪಲ್ಲಿ ಪನ್ಪನ ಉದ್ದೇಶದೊಟ್ಟಿಗೆ ಸಿನಿಮಾ ಮಲ್ತದ ಅಂದ್ ಬೇರ ಸಿನಿಮಾದ ನಿರ್ದೇಶಕರು ವಿನು ಬಳಂಜ ಪಂತೇರ. ವಿನು ಬಳಂಜ ನಿರ್ದೇಶನ ಮಲ್ತಿನ ಸಿನಿಮಾದ ಟೀಸರ್ ಬಿಡುಗಡೆ ಮಲ್ತಿನ ಶಿವರಾಜ್ ಕುಮಾರ್ ಮೆಚ್ಚುಗೆ ತೆರಿಪಾದರ. ಎಡ್ಡೆ ಕಲಾವಿದರ ಎತ್ತಿನ ಸಿನಿಮಾ ಸಮಾಜಗೂ ಎಡ್ಡೆ ಸಂದೇಶ ಕೊರಿಯರುಂಡೊಂದು ಕಲಾವಿದರು ಸ್ವರಾಜ್ ಶೆಟ್ಟಿ ಪಂತೆರ. ಬದುಕೆರೆ ಬೇರ ಒಂಜಿ ಕಡೆಟ ಅಂಡ ಬದುಕು ಮುಗಿಪುನನೆ ನನುಂಜಿ ಕಡೆಟು ಬೇರ ಪಾಪದ ಅಪ್ಪೆಲ್ಲನ ಜೋಕುಲು ಸೈಪೆರ ಅಂಚ ಆಯರೆಬಲ್ಲಿ ಪನ್ಪನ ಉದ್ದೇಶದೊಟ್ಟುಗು ಸಿನಿಮಾ ಮಲ್ತದ. ಕಲ್ಲಡ್ಕೊಡು ಮ್ಯೂಸಿಯಂ ಒಂಜಿ ಉಂಡು ಅವಳು ಈ ಕತೆ ಮನಸ್ಸಿಗೆ ಬತ್ತಂಡು ಕರಾವಳಿದ ಜನಕ್ಲಿಗೆ ಮುಟ್ಟನಂಚ ಸಿನಿಮಾ ಮೂರ್ದು ಬೈದನಂದು ವಿನು ಬಳಂಜ ಪಂಡೇರ. ಆರು ಸುದ್ದಿ ಕೊಟ್ಟುಡು ಪಾತಿರಿಯರ. ವಿನು ಬಳಂಜ ತುಳುನಾಡ್ದ ಬಿಡ್ಸೆ TN ಸೀತಾರಾಮ್ರನ ಶಿಷ್ಯೆ ಪಾಕ ಧಾರಾವಾಹಿ ಮಲ್ತದೇರ. ಆರು ನನಲಾತ ಸಿನಿಮಾ ಮಲ್ಪನಂಚ ಆವಡಂದು ಹಿರಿಯ ಕಲಾವಿದರು ವಿಜಯಕುಮಾರ್ ಕೊಡಿಯಾಲಬೈಲ್ ಎಡ್ಡೆಪ್ಪು ಬೈಕೇರ. ಸಿನಿಮಾಡು ಪೊಲೀಸ್ ಇನ್ಸ್ಪೆಕ್ಟರ್ ವೇಷ ಪಾಡ್ದೆ ಕರಾವಳಿಗೆ ಈ ಕತೆ ದಿಂಜ ಮುಟ್ಟ ಉಂಡೊಂದು ಅಶ್ವಿನ್ ಹಾಸನ ಸಂತೋಷ ತೆರಿಪಾಯಿರ. ಪಾಪದ ಕ್ಲಿನ್ಗಳಸ್ತು ಎಂಚ ದಕ್ವೇರು ಅವು ಎಂಚ ಬೇರ ಆಪುಂಡು ಬದುಕ ಹಾಳು ಮಲ್ಪಂದೆ ಸಾಗ್ಯರೆ ಈ ಸಿನಿಮಾ ಎಡ್ಡೆ ಸಂದೇಶ ಕೊರಿಯರೆ ಉಂಡೊಂದು ನಟೆ ಧವಳ್ ದೀಪಕ್ ಪಂತಿರ. ನಟೆ ತಮ್ಮಣ್ಣ ಶೆಟ್ಟಿ ಸೇರಿನಂಚ ಕಲಾವಿದರು ಸುದ್ದಿ ಕೊಟ್ಟುಡಿತ್ತರ. ಈ ಬೇರ ಅನ್ನೋದು ನಾವು ಇಲ್ಲಿಗೆ ಎಲ್ರಿಗೂ ನಮ್ಮ
ಭಾಷೆ ಗೊತ್ತಿರುವಂಥದ್ದೇ ವ್ಯಾಪಾರ. ಇಲ್ಲಿ ವ್ಯಾಪಾರ ಬದುಕೋದಕ್ಕೂ ಒಂದಷ್ಟು ವ್ಯಾಪಾರ ಮಾಡ್ತೀವಿ. ಇನ್ನೊಂದು ಹಂತದಲ್ಲಿ ಕೆಲವರು ಏನು ಮಾಡ್ತಾರೆ ಅಂದರೆ ಈ ವ್ಯಾಪಾರನ ಒಬ್ಬರ ಬದುಕನ್ನು ತೆಗೆಯೋದಕ್ಕೆ ಮುಗಿಸೋದಕ್ಕೆ ಬಳಸ್ತಾರೆ. ಅದು ಒಂದು ವ್ಯಾಪಾರನೇ. ಯಾಕಂದರೆ ಇವತ್ತು ಕೆಲವರ ಲೀಡರ್ಶಿಪ್ ನಿಂತಿರೋದೇ ಇನ್ನೊಬ್ಬರ ಬದುಕನ್ನು ಮುಗಿಸೋದ್ರಲ್ಲಿ. ಅದರಲ್ಲಿ ಯಾರೋ ಅಮ್ಮಂದ್ರ ಮಕ್ಕಳು ಸಾಯ್ತಾರೆ, ಅಮಾಯಕರು ಸಾಯ್ತಾರೆ. ಅದಕ್ಕೆ ಒಂದು ಮಾತಿದೆ, ನಮಗೆ ಹುಟ್ಟಿದಾಗ ಒಂದು ಜಾತಕ ಅಂತ ಇರುತ್ತೆ. ಮಚ್ಚಿಗಳಿಗೆ ಇನ್ನೊಬ್ರು ಕಟುಕರು ಹಿಡೋ ಮಚ್ಚಿಗೆ ಜಾತಕ ಇಲ್ಲ ಅಂತ. ಆ ಜಾತಕ ಇಲ್ಲದ ಮಚ್ಚಿಗಳು ಯಾವ ಮನೆಯಲ್ಲಿ ಯಾವ ಮನೆ ಹೊಸಲಲ್ಲಿ ರಕ್ತದ ದೀಪ ಉರಿಸ್ತಾರೆ ಅಂತ ಅಂದ್ಬಿಟ್ಟು ಗೊತ್ತಿಲ್ಲ ಅನ್ನೋದೊಂದು ಮಾತು ಬರುತ್ತೆ ಅಲ್ಲಿ. ಅದಾಗಬಾರ್ದು ಅನ್ನೊಂದು ಒಳ್ಳೆ ಸದುದ್ದೇಶದಿಂದ ಒಂದು ಮಾರ್ಮಿಕವಾಗಿ ಒಂದು ಎಲ್ಲರೂ ನಾವು ಸೇರಿ ಬದುಕಿದ್ರೆ ಚೆನ್ನಾಗಿರುವಂಥ ಒಂದು ಸಂದೇಶವನ್ನು ಕೊಡ್ತಾ ದೊಡ್ಡ ಮಟ್ಟದಲ್ಲಿ ಅಲ್ಲ, ಒಂದು ಚಿಕ್ಕ ಮಟ್ಟದಲ್ಲಿ ಒಂದು ಸಿನಿಮಾನ ಮಾಡಿದ್ವಿ. ತುಂಬ ಜನ ಒಳ್ಳೊಳ್ಳೆ ಕಲಾವಿದರನ್ನ ಆಯ್ಕೆಯನ್ನು ಮಾಡಿಕೊಂಡು ಈ ಒಂದು ಸಿನಿಮಾವನ್ನು ಮಾಡಿದ್ದಾರೆ. ಹರ್ಷಿಕಾ ಪೂರ್ಣಚ್ ಅವರು ನನ್ನ ಪೇರಾಗಿ ಇದರಲ್ಲಿ ಆ್ಯಕ್ಟ್ ಮಾಡ್ತಾ ಇದ್ದಾರೆ. ಹಾಗೆ ಇದರಲ್ಲಿ ಲೀಡ್ ಆಗಿ ಯಶ್ ಶೆಟ್ಟಿ ಅವರು ಆ್ಯಕ್ಟ್ ಮಾಡ್ತಿದ್ದಾರೆ. ಹಾಗೆ ಸುಮಂತ್ ತಲ್ವಾರ್ ಸರ್ ಇದ್ದಾರೆ. ನೀವು ಕಾಂತಾರದಲ್ಲಿ ದೀಪಕ್ ಅಣ್ಣನ ನೋಡಿರ್ತೀರ. ಇದರಲ್ಲಿ ಒಂದು ಬೇರೆ ರೀತಿಯ ಒಂದು ದೀಪಕಿರಿ ಪಾಣಾಜಿ ಅವರನ್ನ ನೋಡ್ಬೋದು ನೀವು. ತುಂಬ ದೊಡ್ಡ ದೊಡ್ಡ ಕಲಾವಿದರ ದಂಡನ್ನು ಇಟ್ಕೊಂಡಿದ್ದಾರೆ. ನಮ್ಮ ತಮ್ಮನ್ನವರು ಕೂಡ ಇದರಲ್ಲಿ ಒಂದು ವಿಭಿನ್ನ ಪಾತ್ರದಲ್ಲಿ ಅಭಿನಯಿಸಿದ್ದಾರೆ. ತುಂಬಾ ಒಂದು ಎಲ್ಲ ಕ್ಯಾರೆಕ್ಟರ್ಗಳು ತುಂಬಾ ಒಂದು ಅಥೆಂಟಿಕ್ ಆಗಿದೆ. ನೀವು ಟ್ರೈಲರ್ ನೋಡಿದ್ರೆ ನಿಮ್ಗೆ ಗೊತ್ತಾಗಿರಬೇಕು. ಸೊ ಈ ಸಿನಿಮಾ ಬೇಗ ರಿಲೀಸ್ ಆಗ್ಲಿಕ್ಕಿದೆ. ಆ ರಿಲೀಸ್ ಆಗೋ ಟೈಮಲ್ಲಿ ನಿಮ್ಮೆಲ್ಲರ ಪ್ರೋತ್ಸಾಹ ಈ ಸಿನಿಮಾದ ಮೇಲೆ ಇರಲಿ, ಈ ಆಕ್ಟ್ ಮಾಡಿದಂಥ ನಮ್ಮೆಲ್ಲ ಕಲಾವಿದರ ಮೇಲೆ ಇರಲಿ ಅಂತ ನಾನು ಕೇಳ್ಕೊಳ್ತೀನಿ. ತಿಡ್ಲು ಮಿಂಚಿ ಜೋರಾದಿತ್ತದ ಅಂಗರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೆಲವು ಕಡೆ ಭಾರಿ ವರ್ಷ ಬೈದಂಡ ಬೆಳ್ತಂಗಡಿ ತಾಲೂಕದ ಗಡಾಯಿ ಕಲ್ಲಗ ತಿಡ್ಲು ಕುಡ್ದು ಸೂಲಕ್ಕಿನ ಸಂಗತಿಲ ನಡೆತದಂಡ. ತಿಡ್ಲು ಮಿಂಚಿ ಜೋರಾದಿತ್ತದ ಅಂಗಾರೆ ಬಾರಿ ಬರ್ಸ ಬೈದಂಡ ಬೆಳ್ತಂಗಡಿ ತಾಲೂಕದ ಗಡಾಯಿ ಕಲ್ಲಗ ತೆಡ್ಲಿ ಬುಡ್ದು ಸೂಲಕ್ಕಿನ ಸಂಗತಿ ನಡೆತದಂಡ. ಇಂದೇನ್ ತೂಯಿನ ಊರ್ದಕ್ಲು ಮೊಬೈಲ್ಡ್ ವಿಡಿಯೋ ಮಲ್ತದ ಸಾಮಾಜಿಕ ಜಾಲತಾಣಲೆಡ್ ಸುದ್ದಿ ಬಂದಿರ. ಶಿವಾಜಿ ಸುತ್ತಮುತ್ತ ಆಲಿಕಲ್ಲದ ಬರ್ಸ ಬೈದಂಡ ಅಂಗಾರೆ ಅಳದಂಗಡಿ ಸುತ್ತಮುತ್ತ ಐಸದ ಕಲ್ಲಲೆನ ಬರ್ಸ ಬುಡ್ತುಂಡು. 1 ಗಂಟೆ ಹಿಡ್ದಲ ಹೆಚ್ಚು ಪೊರ್ತು ಭಾರಿ ಗಾಳಿ ಬರ್ಸ ಬರ್ತದ ತೆಡ್ಲು ಎಡ್ತಿನೆಡ್ತವರ ಗಡಾಯಿ ಕಲ್ಲಡು ಒಂತೆ ಪೊರ್ತು ಸೋತೋಜಿದಂಡ. ಇಂದೇನು ಊರ್ದಕ್ಲು ವಿಡಿಯೋ ಮಲ್ದಿರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಇತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.